ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಬಯ್ಯ ಆತಂದು ಗಂಟೆ ಒಂದು ಫ್ರೈಡೇನೆ ಲಾಸ್ಟ್ ಬ್ಲಾಗ್ನಲ್ಲಿ ದಾದ 2 ಇಯರ್ ಫ್ರೈಡೇ ಇತ್ತೆ ಪಿರ 6:15 ಆತನ ಟೈಮ್ ದೀಪ ಪತ್ತಾದ ಜಿತ್ತೆ ಪತ್ತ ಉದಾಯ ಪದ ಬಾಲೆ ದೊಡ್ಡಿತ್ತೆ ಹಂಚ ಉದಾಯ ಬರ್ಸ ಬರೋದು ಎಡ್ಡೆ ಬರ್ಸ ತುಚ್ಪಾಬೇಕು. ಈ ನೀವೆಲ್ಲಿಗೆ ಹೋಗುದು? ಹೊರಗೆ ಹೋಗಿರ್ಲಿಕ್ಕೆ ಇಲ್ಲ, ಇಲ್ಲಿದ್ದೀವಿ ನಾವು ಆಯ್ತಾ. ನೋ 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 ಬರ್ಸ ಬಾಲೆನ್ಪತ್ತೊಂದು ದೀಪ ಎಂಚ ಪತ್ತವನು ಆ ತನಿಷ್ ಬತ್ತೆ ಆಯ್ತು ಯಾನು ಆಯ್ ಕಾಪುನು ಅಂಗಡಿಗೆ ಪೋತೆ ಆಯ್ ಕಾಪುನ ಆಯ್ ಬರಡು ದೀಪ ಪತ್ತಾವೆ. ಎಡ್ಮ ಗಂಟೆ ಆಯ್ತು ನಿತ್ಯ ಶಾಪಿಂಗ್ ಬೈದ ಸಿಟಿ ಸೆಂಟರ್ ಸ್ಪಾರ್ ಉಂಡತೆ ಸ್ಪಾರಿಗೆ ಬೈದ ದೇ ಮುಲ್ತುಲೆ ರೂಮ್ದ ಅವಸ್ಥೆ ತುಲೆ ಒಂಜಿಲಾ ದಿಯರೇಜಿ ಅನಿತೆ ಸದ್ಯಕ್ಕೆ ಬೆಡ್ ಸೆಟ್ ಮಲ್ತೊಂದುಲ್ಲೆ ಅಪ್ಪಗ ಈ ಬಾಲೆ ಪೂರ ತಿಂಗ್ಸುಲ್ಲ ಹೋಯ್ತು ನೆಲಟ್ಟು ಪಾಡ್ದು ಒಂಜೊಂಜೆನೆ ಪೂರ ದಕ್ಕುನು ಗೊಬ್ಬುನು ಬುಡ್ಪೆ ಯಾನು ಬೊಕ್ಕ ಲಾಸ್ಟ್ಗೆ ಆಯ್ನ ವಾಕರ್ ಇಟ್ಟು ಪಾಡ್ದು ಒಂದು ಮಾತ ತಿಂಗ್ಸನ್ ದೆತ್ತಿತ್ತು ಒಂಜಿಲ ದಿಯರೇಜ್ ಛಲಾಪಿ. ತನಿಷ್ ಹೊಸ ಮ್ಯಾಗಿ ಕೊಡೆ ಗ್ರಾಸರಿ ಶಾಪಿಂಗ್ ಪೋನಾಗ ದೆತ್ತೊಂದಿನಿ ಪಾಪ ಆಯ್ ನಾರ್ಮಲ್ ಮ್ಯಾಗಿ ಎದ್ದಿತ್ತು ಒಂದು ಟ್ರೈ ಮಲ್ಪುಗ ಅಂದಕ್ಕನತ್ತೆ ಚೀಸಿ ಚೀಸಿ ಸ್ಪೈಸಿ ದಾದನ ಟ್ರೈ ಮಂತೆ ಯಾನ್ಲ ಟೇಸ್ಟು ಖಾರ ಖಾರ ಹಚ್ಚೋಕೊಂಡು ಖಾರ ಬೇರೆ ಮಲ್ಪರ ಆಯ್ಜಣ ಆಪು ಜಾಗಿತ್ತೆ ಖಾರ ಒಂದುಂಟು ಬಟ್ ಇಟ್ ಇಸ್ ನೈಸ್ ಹೆಂಗೆ ಮಸ್ತ್ ಇಷ್ಟ ಅಣ್ಣು ಚೀಸ್ ಫ್ಲೇವರ್ಲ ಉಂಡು ಖಾರ ಎಲ್ಲ ಉಂಡು ಸೂಪಿ ನೂಡಲ್ಸ್ ಲೆಕ್ಕ ಮಲ್ತದೆ ಆಗಿಂಚನೆ ಇಷ್ಟ. ಬಾಲೆ ಮಿಂಗ್ ಟ್ರ್ಯಾಪ್ ಉಡ್ ಬಾಲೆ ಆರ್ಡರ್ ಮಂತಿದ್ದೀನಿ ಸೊ ಇಟ್ ವಿಲ್ ಬಿ ಅ ವಾಚ್ boka ekkad mere panulikin at watch the strap la adupu strap watch the strap la adupu ಒಂದು ಏನು ಒಂದು ಕ್ಲೀನ್ ಮಂತ್ ಬರ್ಪೇವ್ರೆ. ತನಿಷ್ನ ನ್ಯೂ ವಾಚ್ ತೋಚ್ಪೋ ಲೆಟ್ಸ್ ಸಿ ವಾಚ್ ಮಮ್ಮಿ ಆಯ್ಗೆ ಹಲೋ ಹಾಯ್ ನಮ್ಮ ಸಿಟಿ ಸೆಂಟರ್ ಪೋದಿತ್ತ ಯಾಲ ಬಾಬಲ ಬೊಕ್ಕ ಬಾಬನ ಡ್ಯಾಡಲ ಸಿಟಿ ಸೆಂಟರ್ ಪೋದಿತ್ತ ಬಾಬಾಗೆ ಶಾಪಿಂಗ್ ಅಂತ ಇಲ್ಲಡ್ ಪಾಡ್ರೆ ಅಂಗಿ ಬೊಕ್ಕ 2 ಶೂಸ್ ದೆತ್ತೊಂಡ ಪಿಟ್ಟಿ ಶೂಸ್ ಅಪ್ಪ ಕೈ ಇಟ್ಟು ಕುಲ್ಲುನೇ ಇಜ್ಜಿ ದೂರ ಒಯ್ತು ಪಾಡ್ರೇನೆ ಪೋಪುನಿತ್ತೆ ಅರ್ಜೆಂಟ್. ಸ್ಯಾಟರ್ಡೇ ಇನಿ ಟೈಮ್ ಇಸ್ 9:30 ನಾನು ಏತು ಬೇಲೆ ಉಂಡು ಗೊತ್ತುಂಡೆ ಬಾಲೆದ ಡಿನ್ನರ್ ಫಿನಿಶ್ ಆವಡು ಎಂಕಲ್ನ ಡಿನ್ನರ್ ಫಿನಿಶ್ ಆವಡು ಕಿಚನ್ ಪೂರ ಬಾಜನ ಪೂರ ತಿಕ್ಕದು ಕ್ಲೀನ್ ಮಂತದ್ದು ಬಾಬನ್ ಮೀಪಾದು ಬಾಪಗೆ ಪಿರೋಡ ಒಂದುಂಡು ಫೀಡಿಂಗ್ ಟೈಮ್ ಉಂಡು ಅವ ಆಯ್ಬೊಕ್ಕ ಚೇಚೋಡು ಮಸ್ತು ಬೇಲೆ ಉಂಡು. ಐ ಥಿಂಕ್ ವಿ ನೀಡ್ ಸ್ಟಿಲ್ 2 hours ಫಾರ್ ದಿಸ್ ಅಂಚ 9:30 ಆಂಡು ಒಂಚೂರು ಲೇಸಿ ಫೀಲ್ ಆವೊಂದುಂಡು ಬಟ್ ಲೇಸಿ ಮನ್ಪರೆ ಇಚ್ಚಿ ಓಲ ಸ್ಕಿಪ್ ಮನ್ಪರೆಲ್ಲ ಅಪ್ಪುಜಿ ಎಂಕು ನೋಡೆ ಬಾಲೆಲ್ಲ ನೋಡೆ ಎಂಕು ಚೆಪ್ಪೋಡೆ ರಾತ್ರಿ 5 ದಾದ ಮತ್ತು ಬೇಲೆ ಆವಡು ಅವಳು ಅಲ್ಪದಾಲ ವೀಡಿಯೋ ಮಂತುಜಿ ಐ ವಾಸ್ ಕ್ಯಾರಿಂಗ್ ಹಿಮ್ ಬೊಕ್ಕ ವ್ಯಾನಿಟಿ ಬ್ಯಾಗ್ ನನ್ನ ಓಲ್ ಜಾಗ ಉಂಡು ಬ್ಯಾಗ್ ಬಾಲೆಗೆ 2 ಕೈಲ ಯೂಸ್ ಆಪುಂಡು ಬೊಕ್ಕ ಮೊಬೈಲ್ ನೋ ಚಾನ್ಸ್. ತನಿಷ್ ಬೈದು ಜೇನಿ ತನಿಷ್ ಬೈದಿತ್ತಿನ ಅಟ್ಲೀಸ್ಟ್ ಹೊರ ವೀಡಿಯೋ ಮಲ್ಪುನಾಗ ತನಿಷ್ ಬಾಲೆನ್ ಕ್ಯಾರಿ ಮಲ್ಪೆ ಇಜಡ ತನಿಷ್ಠ ಯಾರು ವೀಡಿಯೋ ಮಲ್ಪರೆ ಪ್ಯಾಡ ಪನ್ಪುನೇ ಇಜ್ಜಾಯ್ ಮಸ್ತು ಲೇಸಿತ್ತೆ ವೀಡಿಯೋನೇ ಮಲ್ಪುಜೆ ಅವೆ ಚೇಂಜ್ ಆತೆ ಅಂಚ ಮಲ್ತುಂಡ ಯಾನೇ ಮಲ್ಪೋಡು ಅಟ್ಲೀಸ್ಟ್ ಬ್ಯಾಗ್ ಮಾತ ಆಯ್ಪತ್ತೊಂದು ಮೇತೆ ಏನೇ ಅಂಚ ಒಂಜಿ ಬೊಕ್ಕ ಲಾಸ್ಟ್ ಆನಾಗ ಇನ್ನ ಬ್ಯಾಗ್ನ ಯಾನ್ ಮೇರಡ ಕೊರಿಯೇನ ಹಸ್ಬೆಂಡ್ ಆರಿಪ್ಪತ್ತೊಂದು ಇತ್ತೀರು ಅಂಚ ಬಾಲೆ ಇತ್ತುಂಡು ಸೊ ಬ್ಯಾಗ್ಡ್ ಮೊಬೈಲ್ ಇತ್ತುಂಡು ಅವೇನದಿತ್ತು ಒಂದು ವೀಡಿಯೋ ಮಂತದ ಪೂರ ಆವೊಂದಿನ ಬೇಲೆದ ಐ ಫಾರ್ಗಾಟ್ ಅಬೌಟ್ ವ್ಲಾಗಿಂಗ್ ಐತ ಬಗ್ಗೆನೇ ಮರೆತು ಪೋಯೆ ಇಲ್ಲಾಗ ಬತ್ತೆ ನಿಕಲ ಎಕ್ಸ್ಪ್ಲೇನ್ ಮಲ್ತೊಂದುಲ್ಲೆ ದಾದ ಕತೆ ಆಂಡ್ ಸಿಟಿ ಸೆಂಟರ್ ಪೋದಿತ್ತ ಚಾಕ್ಲೇಟ್ ಫೆಸ್ಟಿವಲ್ ನಡತುಂಡು. ಓ ಮೈ ಗಾಡ್ ಯಾನ್ ಎಮ್ಮಿಯೇ ಲಾಸ್ಟ್ ಒಂಜಿ ಸಲ ಒಂಜಿ ರೌಂಡ್ ತಿರ್ತು ಗ್ರೌಂಡ್ ಫ್ಲೋರಿಗೂ ಚಾಕ್ಲೇಟ್ ಫೆಸ್ಟಿವಲ್ದ ಕತೆ ತೂವೋಡು ಅಂದು ಎಮ್ಮಿನಿ ನೆನ್ನಪ್ಪೇಜಿ ಹೊರ ಲಾಸ್ಟ್ ಆನಾಗ ಬಚ್ಚುಂಡು ಬಾಲೆನ್ ಪತ್ತುನತೆ ಇಲ್ಲಕ್ಕೆ ಪೋಯ್ ಆಡತೆ ನಾನು ಇಲ್ಲಕ್ಕೆ ಪೋಯ್ ಮೇರ್ ಪಂಡೇರು ದಾದ ಕಿತ್ತುಮುಟ ಪೋಪುನ ಈ ಅಥವಾ ಸೀದ ಲಿಫ್ಟುಡೆ ಪೋಪುನ ಅನ್ಕೇಂಡೇರು ಹೆಂಗೆ ಯಾರು ಚಾಕ್ಲೇಟ್ ಫೆಸ್ಟಿವಲ್ದ ಮಂಡೇಡ್ದು ಇದು ಪನ್ನಿ ಎನ್ನ ಮಂಡೇಡೋ ವಿಜಯನ್ ನನ್ನದು ಆಲೈ ಜೊತೆ ಸೀದಾ ಇಲ್ಲಕ್ಕೆ ಪೋಯ್. ಗುಡ್ ಮಾರ್ನಿಂಗ್ ಮಾತಿರೇಗ್ಲ ಒಂದು ಸೋಮವಾರ ಕಾಂಡೆ ಯಾನಿತ್ತೆ ತೌತೆದ ಕಜುಪು ಮಧ್ಯಾಹ್ನಕ್ಕೆ ಮಲ್ತೊಂದುಲ್ಲೆ ಬರ್ಸ ಬರೋದುಂಡು ತೂಕ ಬರ್ಸ ಅಂತೂ ತೂಯರೈತೆ ಟೈಮ್ ಏತ್ ಗೊತ್ತುಂಡೆ
10 ಆತುಡು ಏತೋ ದಿನ ಆತು ತಿಂಗೋಲ ಆಯ್ಬೊಕ್ಕ ಇತ್ತೆ ಯಾನು ಇನಿ ಬೇಲೆನು ಕಿಚನ್ ಕುಕ್ಕಿಂಗ್ ಆಂಡು ಕಿಚನ್ ಕ್ಲೀನಿಂಗ್ ಮಾತ ಆಂಡು ಟೈಮ್ ಅವೇ 10 ಆತುಂಡು ಏತೋ ತಿಂಗೋಲ ಆಯ್ಬೊಕ್ಕ ಇನಿ ಯಾನ್ ಫಿನಿಶ್ ಮಲ್ತೆ ಬೇಲೆ ರೀಜಿನ ದುಂಬು ಮಾತ ಜಾಸ್ತಿ ಪಂಡ 10:30 ತೊಲ ಏನ ಕುಕ್ಕಿಂಗ್ ಕ್ಲೀನಿಂಗ್ ಕಿಚನ್ ಮಾತ ಅವೊಂದಿತ್ತುಡು ಪಂಡ ಟೈಮ್ ಇತ್ತುನು ಯಾನ ಒರ್ತಿ ಇತ್ತೆ ಅಂಚಾದು ಬೇಗ ಅವೊಂದಿತ್ತು ನಿತ್ತೆ ಬಾಲೆ ಉಲ್ಲೈತೆ ಆಯ್ ಇತ್ತುಂಡ ಇನಿ ಬೇಗ ಆವರೆ ಕಾರಣ ಬಾಲೆನೇ ದಯಪಂಡ ಬಾಲೆ ಜೈದೆ ಕಾಣೆ 6:45 ಲಕ್ಕದೆ ಅಪ್ಪಗೆ ಓ ಮೈ ಗಾಡ್ ಎಂಚಪ್ಪ ಇನಿ ಎಂಚ ಯಾನ್ ಮಾತಾ ಬೇಲೆಲ್ಲ ಮನ್ಪುನನ್ ಫುಲ್ ಟೆನ್ಷನ್ ಆಂಡು ಬಟ್ ಓಲೋ ಒಂಜಿ ಕಡೆ ಹೋಪ್ಸ್ ಇತ್ತಂಡ ಚೆಪ್ಪೆ ಎನ್ನಿ ಅಂಚ 8:30 ಆನಾಗ ಕಣ್ಣುರ್ದರೆ ಸ್ಟಾರ್ಟ್ ಮಲ್ತೆ ಬುಲ್ಪರೆ ಸ್ಟಾರ್ಟ್ ಮಲ್ತೆ ಹಿಂಗೆ ಕರ್ತಾನ್ ಬಾಲೆಗೆ ನಿದ್ರೆ ಬರೋದು ನಾನು ಲೆತ್ತ ಪೋದಿತ್ತೆ ರೂಮ್ ಚೆಪ್ಪಡದೆ ಯಾನು ಅಂಚ ಐತೆ 10 ಆಂಡಲ್ಲ ಲಕ್ಕದಿಜೆ ಸೊ ಈ ಟೈಮನ್ನು ಕ್ವಿಕ್ ಆದಿ ಯಾನ್ ಯೂಸ್ ಮಲ್ತೆ ಬೇಗ ಇನ್ನ ತಿಂಡಿ ಮಾತಾ ಫಿನಿಶ್ ಮಲ್ತದ್ದು ಕಿಚನ್ಗೆ ಸೀದಾ ಪೋದು ಕಜ್ಪು ಮಾತಾ ಮಲ್ತದ್ದು ಮುಗಿತು ಬಿಡಿಯೇ ಕಿಚನ್ ಕ್ಲೀನಿಂಗ್ಲ ಆಂಡ್ ಒಂಚೂರು ಉಂಡು ನಾನು ರೈಸ್ ಮಾತ ದೀವರೆಂಡೋ ಬೊಕ್ಕ ಸ್ಲೋಲಿ ದೀವೊಲಿ ಅಂಚ ಟೈಮ್ ಯೂಸ್ ಮಲ್ತೆ ಬೇಗ ಆಂಡು ಸೊ ಎಂಕ್ ಏತಾ ದಿನ ಐಬುಕ್ಕ ಇನಿ ಫೀಲ್ ಆಂಡ ಓ ಐ ಆಮ್ ಬ್ಯಾಕ್ ಆನ್ ಟ್ರ್ಯಾಕ್ ಇಜ್ಜಿ ಇನಿ ಆಂಡು ಒಂದು ಎಲ್ಲೇ ಒಂದುವೇ ಟೈಮುಡು ಆಪುಜಿ ಎಲ್ಲೇ ಬೇತು ಟೈಮುಡು ಆಪುಂಡು ಬಟ್ ಇನಿ ಆಂಡು ಖುಷಿ ಆಂಡು ಅಂಚ ಇತ್ತೆ ಯಾನು ಇನಿ ಎನ್ನದೆ ಎಣ್ಣೆ ಪೂರ ಪೂಜೋಡು ಒಂದು ದಾಯ ಗೊತ್ತಿಲ್ಲ ಎಣ್ಣೆ ಸರಿಯಾಗಿ ಪೂಜೊಂದು ಇಜ್ಜಿ ಯಾನು ಪಣ ಏತು ಬೇಗ ಮಲ್ಪರೆ ಟ್ರೈ ಮಲ್ತುಂಡಲ್ಲ ಆಪುನಿ ಇಜ್ಜಿ ಅವು ಟೈಮ್ ಮುಂಚೂಚೂಡೆ ವೇಸ್ಟ್ ಆಪುಂಡು ಕುಕ್ಕಿಂಗ್ ಮಲ್ಪಿನಾಗ ಅಥವಾ ಬಾಜನ ಮಾತ ದೆಕ್ಕಿನಾಗ ಕೆಲವರ ಬಾಲೆ ಕಾರ್ದಲ್ಪ ಬತ್ತದು ಉಂಚುದು ಕಾರ್ ಬತ್ತದು ಒಯ್ತು ಬುಲ್ತೊಂಡು ಪುಣ ಪದ ತಟ್ಟೋಡು ಆಪುಂಡು ಸಮಾಧಾನ ಮಲ್ಪುಡು ಆಪುನ ಅಲ್ಕೊಂಚ ಅದು ಟೈಮ್ ಹೋಪುನ ಪಿರ ನಾರ್ಮಲಿ ಕಲ್ತಿದೆ ಪಿರದ ಅದಂಡೆಲ್ಲ ಡಿಸ್ಟ್ರಾಕ್ಷನ್ ಒವ್ವಂಡೆಲ್ಲ ಹೊಸ ತೊಯ್ದು ಕೈಲು ಕೆಲವರ ಪ್ಯಾಕೆಟ್ಸ್ ಅಂಚ ಮಾತ ಕೊಡ್ದು ఆయన సమాధానం మల్పొస్టోలి ಒಂಜಿ ಅಲ್ಪನೆ ಒಂಜಿ 10-15 ಮಿನಿಟ್ಸ್ ಅಂಚ ಪೋಗೊಂಡೆ ಪೂಡತೆ ಅಂಚ ಬೇಗ ಮಲ್ಪರೆ ಆಪುಜಿ ಆಯ್ನ ಜಪ್ಪುನ ಟೈಮ್ ಕೈತಲ್ ಬರ್ತೀನಿ ಎಂಕಪ್ಪಗೆ ಎಣ್ಣೆ ಪೂಜುದು ಯಾನು ಆರಾಮಾಗಿ ಮೀನ್ಪಾಗಬೇಕಂಡ ಆಯ್ ನಿದ್ರೆ ಬರ್ತಂಡ ಬೊಕ್ಕ ಮೀನ್ಪಾನಾಗ ಫುಲ್ ಕಿರಿಕಿರಿ ಜೋರು ಬುಲ್ಪೆ ಹೆಚ್ಚಿಂದೆಲ್ಲ ಬುಲ್ಪೆ ತರೆಕ್ ನೀರು ಪಾಡ್ನಾಗ ಜೋರು ಬೊಪ್ಪೆನೆ ಆಯ್ತು ಇಷ್ಟನೇ ಆಪುಜಿ ತರೆಕ್ ನೀರು ಪಾಡುನ ಮೋನೆ ಪೂರ ಮುಟ್ಟುನ ಮಸ್ತ್ ಗರ್ವ ಬರ್ಕೊಂಡು 3 ಎಡ್ಡೆ ಇತ್ತನ ಮೈ ಪೂಜಿನಾಗ ಮಾಪಣ ಮೈ ಮಾತಾದಿಕ್ತಿನಾಗ ಒಂಚೂರು ಗೊಬ್ಬುವೆ 3 ಎಡ್ಡೆ ಇಚ್ಚಿನ ಮೈಕ್ ನೀರು ಪಾಡ್ನಾಗಲ್ಲ ಬುಲ್ಪೆ ಅಂಚದ ಆಯ್ನ ಟೈಮ್ ತಗೊಂಡುತ್ತೆ ಓಕೆ ಟೈಮ್ ಅವನೊಂದು ಪನ್ನಾಗ ಎಣ್ಣೆ ತರೆ ಡೈಲಿ ಪಾಡುವೆ ನಾನು ಬಟ್ ಮೈಕ್ ಆಯಿಲ್ ಮಸಾಜ್ ಮಲ್ಪುನ ಕೆಲವರ ಮಿಸ್ ಅವೊಂದು ಇನ್ನು ಬೇಗ ಆತನ ಮಲ್ಪುಗ ಅಂದ್ ಎನ್ನುಂಡಲ್ಲ 5 ಗಂಟೆಗೆ ಲಕ್ಕೊಂಡು ಗೊತ್ತುಚಿ ಬೊಕ್ಕ ಲಕ್ಕಿ ಬೊಕ್ಕ ಏನೋ 3 ಎಂಚೋಂಡು ಗೊತ್ತುಚಿ ಮಾತ ತೂರು ಎನ್ನುದೇನಿ ಆಯಿಲ್ ಮಸಾಜ್ ಮಾಡ್ಕೊಡಿ ಲೆಕ್ಸಿದಾಗ ಹಾಪುನಂದು ಅಂಚ ಕತೆ ಸೊ ಅಂಚದಿನಿ ಬೇಗ ಫಿನಿಶ್ ಆಂಡು ಖುಷಿ ಆಂಡು ಓಕೆ ನನ್ನ ಹಾಲು ಡೈನಿಂಗ್ ಹಾಲ್ ಮಾತ್ರ ಸೆಟ್ ಆಗ್ತದಾವೆ ಬೊಕ್ಕ ಕೆಲವೊಂದು ಎಲ್ಲಿಯ ಬೇಲೆ ಉಂಡು ಸ್ವೀಪಿಂಗ್ ಮಾಪಿಂಗ್ ಅಂತೂ ಉಂಡು ಕೆಲವೊಂದು ಉಂಡು ತುಕ ಇಂಚ ಇನಿ ಕೆಲವರ ಕನ್ಫ್ಯೂಷನ್ ಆಪುಂಡು ಇಂಚ ಬೇಗ ಅಂಡಲ ಕನ್ಫ್ಯೂಷನ್ ಆಪುಂಡು ಲೇಟ್ ಅಂಡಲ ಕನ್ಫ್ಯೂಷನ್ ಆಪುಂಡು ಇತ್ತೆ ನಿಮ್ಮ ಟೈಮ್ ಪ್ರಕಾರ ಟ್ರ್ಯಾಕ್ಡೆ ಇತ್ತಿನ ಮಾತ ಇತ್ತೆ ಒಟ್ಟಾರೆ ಒಂಜಿ ಟೈಮಿಂಗ್ ಇಜ್ಜಿ ಹೋಯ್ತಲೆ ಒಟ್ಟಾರೆ ಅವರ ಬೇಗ ಅಂಡವ್ರ ಲೇಟ್ ಅಂಡ ಕೆಲವರ ಆಪುನನೇ ಇಜ್ಜಿ ಮುಗ್ಯುನನೇ ಇಜ್ಜಿ ಅಂಚಲ ಆಪುಂಡು ಅಂಚ ಬರ್ಸ ಜೋರು ಆಪುಂಡು ಸ್ಲೋ ಆಪುಂಡು ಜೋರು ಆಪುಂಡು ಇಂಚನೇ ಅವನುಂಡು ಇನ್ನು ದಪ್ಪ ಉಂಡು ಮುಗಲ್ ಕಾಣೆಲಿ ಅಕ್ಕನಾಗನೇ ಎಣ್ಣೆ ಫುಲ್ಲಿ ಬರ್ಸ ತೋಜೋಡುಂಡು ಬರ್ಸನೇ ಉಂಡು ಕತ್ತಲೆ ಉಂಡು ಮನೆ ಎಲ್ಲ ಕತ್ತಲುಂಟು ಬಾಲೆ ಅಲ್ಪ ಉಲ್ಲೆ ಇಂಚ ಸುತ್ತ ಪಿಲ್ಲೋದಿತ್ತೆ ಅವೇ ಪ್ರೊಟೆಕ್ಷನ್ಗು ಮಿನಿ ಲಕ್ಕಂಡ ಸೀದ ಬರ್ಪುನೆ ಕ್ರಾಲ್ ಮಂತೊಂದು ಅದಕ್ಕೋಸ್ಕರ ನಾನು ಫುಲ್ ಇಂಚ ಮಾತ ದೀಪುನು ಒಂದು ಬೆಡ್ಶೀಟ್ಲ ಐತ ಮಿತ್ತೆ ಎತ್ತರ ಮಂತ ದೀತಿತ್ತೆ ಅವೇನು ರಿಮೂವ್ ಮಲ್ತೆ ದಯಪಡ ಲಕ್ಕ ಉಡ ಆಪುಂಡಿತ್ತೆ ಬಡ ಆಪುಡು ಆಯ್ನ ಬ್ರೇಕ್ಫಾಸ್ಟ್ ದಾದ ಪನ್ಪಿರ ಮಿಸ್ ಆಪುಂಡು ಫೀಡಿಂಗ್ ಆತುಂಡು ಬಟ್ ಸ್ಟಿಲ್ ಹಿ ಸ್ಲೀಪಿಂಗ್ ಒಂದು ಎಡ್ಡೆನೇ ಇದ್ರೆ ಉಂಡಿಯಾ ಇಂಚ ಲಕ್ಕ ಅವನು A few moments later. ಬಾಬಾ ಗುಡ್ ಮಾರ್ನಿಂಗ್ ಬೊಬ್ಬ ಖುಷಿ ನಡೆ ಪೋಯೆ ಹಾ ನಮ್ಮ ರೆಡಿ ಇಲ್ಲ ಬೊಬ್ಬ ಖುಷಿ ನಡೆ ಪೋವರೆ ಪೋಯ್ ಬಲೆ ಬೊಬ್ಬ ಖುಷಿ ನಡೆ ಗುಡ್ ಮಾರ್ನಿಂಗ್ ಕಂದಮ್ಮ ಮಧ್ಯಾಹ್ನ ಅವನು ಬತ್ತುನು ನಿಂಚಿನ ಚೋಚುನು ಲಕ್ಕಲೆ ಅಮ್ಮ ಲಕ್ಕಲೆ ಪೋಯ್ ಬಾ ದಾದ ಉಂಡು ಕೈಟೆ ಬಾ ಪುಯ್ ನಮ್ಮ ಪುಯ್ ಟಾಟಾ ಪುಯ್ ತುಲ ಕಾರ್ಲ ಪತ್ತಾರೆ ಬಲ್ಲಿ ದಾಲ ಪತ್ತಾರೆ ಬಲ್ಲಿ ಟಾಟಾ ಪುಯ್ ಟಾಟಾ ಆರ್ ಯು ರೆಡಿ ದಾದ ಜ್ಯೂಸ್ ಬರ್ಪುನ ಚಾ ಬರ್ಪುನ ಕಾಂಡಿದ ಪುಯ್ ಬಾ ಪೋಯೆ ವಾಟ್ ಎ ಸ್ಮೈಲ್ ಹಾ ಚಾ ಬೆಚ್ಚೊಂಡೆ ಚಾ ಬೆಚ್ಚೊಂಡೆ ಪುಯ್ ನಮ್ಮ ಟಾಟಾ ಪುಯ್ ಕಾಣೆನೆ ಟಾಟಾ ಪುಯ್ ನಮ್ಮ ಇನಿ ಸಮಯ 5 ಗಂಟೆ ನಮ್ಮದು ಪ್ಲೇ ಟೈಮ್ ಆಗ್ತಾ ಉಂಟು
ಮತ್ತೆ ಇವನದು ಎಂಥ ಟೈಮ್ ಮ್ಯಾಗಿ ಮ್ಯಾಗಿ ಅಲ್ಲೇ ಮ್ಯಾಗಿ ಮಲ್ಪುನು ಯಾನ್ ಮುರಾಣಿ ವೀಡಿಯೋ ದೂರ ಸಿಟಿ ಸೆಂಟರ್ ಹೋದಿತ್ತೆ ಅನ್ಪಂಡದು ಬತ್ತದು ವೀಡಿಯೋ ಮಲ್ತೆ ಆ ವೀಡಿಯೋ ಸಡನ್ ಆಗಿ ಕಟ್ ಆತನ ಹೆಂಗೆ ನೆನಪಲ ಹಿಜ್ಜೆ ಆಯ್ತ ಬಗ್ಗೆ ಏನು ಗಮನ ಎಲ್ಲ ಕೊಡ್ಜಿತ್ತೆ ಎಡಿಟಿಂಗ್ ಮನ್ಪರೆ ಒಂದು ಚೂಚೂರೆ ವೀಡಿಯೋಸ್ ಆತುಜಿ ಸದ್ಯಗಿತ್ತೆ ಪಾತಿರ್ನಾಗ ನಾನಲ್ಲ ಆತುಜಿ ಬಟ್ ಮಾತಾ ವೀಡಿಯೋಲ ಜಾಯಿಂಟ್ ಮಾಡ್ತೇವೆ ಒಂಜಿ 5 minutes ಟೈಮ್ ತಿಕ್ಕೊಂಡು ಅಂದ ಅಪ್ಪಾಗ ಒಂದು ಕಟ್ಟಾತುನತ್ತ ಇಂಚು ಮೊಗ ಪಾತಿರ್ದಿನಲ್ಲ ಇಜ್ಜಿ ಬಾಲೆ ಬುಲ್ತೆ ಬಾಲೆದ ಮಿತ್ತೆ ಗಮನ ಆಂಡು ಇತ್ತೆ ಅಂತ ಒಂದುಲ್ಲೆ ಮಲ್ಲ ಇಜ್ಜಿ ಇಟ್ಸ್ ಓಕೆ ಯಾನ್ ಕೋಡೆಲ ಸಿಟಿ ಸೆಂಟರ್ ಪೋಯೆ ಕೋಡೆ ಸಂಡೇ ಐತೆ ಕೋಡೆಲ ಪಂಡ ಇಂಚ ಪೋಯ್ನಿ ಆಂಟಿನ ಕೊಲ್ಲು ಪೂರ ಬೇತದ ಅದನ್ನ ರೀಸನ್ ಇತ್ತು ನೈಗೋಸ್ಕರ ಪೋಯ್ನಿ ಅಂಚ ಕೋಡೆ ಅಂಚ ಚಾಕ್ಲೇಟ್ ಫೆಸ್ಟಿವಲ್ ತೂ ಎದಾಯ ಪಂಡ ಗ್ರೌಂಡ್ ಫ್ಲೋರ್ ಉಡ್ದೆ ಪೋಯ್ನಿ ಮೇರ್ ನೋಟ್ ಪೋಂಡ ಯಾನ್ ಪಾರ್ಕಿಂಗ್ ಮಾತ ಆದು ಪೋಪುನತೆ ಎಂಕ್ ಗ್ರೌಂಡ್ ಫ್ಲೋರ್ ಉಡ್ದು ಆದ ಉಂಡ ತೂವರೆ ತಿಕ್ಕುಜಿ ಎಂಕುಲ್ ಲೋ ಫ್ಲೋರಿಗೆ ಬೋಡು ಅಡೆಗೆ ಡೈರೆಕ್ಟ್ ಅದು ಪೋಪ ಮುರಾಣಿ ಬಾಲೆಗೋಸ್ಕರ ದೆತ್ತೊನರ ಇತ್ತಂಡು ಸೊ ಎಂಕುಲ್ ಫಸ್ಟ್ 3rd ಫ್ಲೋರಿಗೆ ಪೋಯ ಇಜ್ಜಿ ಡೈರೆಕ್ಟ್ 4th ಫ್ಲೋರ್ಗೆ ಪೋಯ್ನಿ ಅಂಚ ಕೋಡೆ ಗ್ರೌಂಡ್ ಫ್ಲೋರ್ ತಿಕ್ಕಂಡತೆ ಚಾಕ್ಲೇಟ್ ಫೆಸ್ಟಿವಲ್ ತೂಯೆ ಫುಲ್ ರಶ್ ಕೋಡೆ ಅಂತೂ ಚಾಕ್ಲೇಟ್ ಫೆಸ್ಟಿವಲ್ ದಾದ ಮಾತ ಇತ್ತು ನಂತು ಒರೆಲ್ಲ ತಿಕ್ಕುಜಿ ಒರೆಗೆ ಮಿತ್ತು ಪೋದು ಅಟ್ಲೀಸ್ಟ್ ಫಸ್ಟ್ ಫ್ಲೋರಿಗೆ ಮಿನಿ ಪೋಂಡ ಅಲ್ಪಡ್ದು ತೂವೋಡೆಂಕ್ ದಾದ ಮಾತ ಉಂಡು ತೋಜುನತೆ ಅಂದೇನೆ ಅವಳ ನೆನಪಾಯ್ಜಿ ಇಂಕುಲ್ ಸೀದಾ 3rd ಫ್ಲೋರ್ಗೆ ಪೋಯ್ನಿ ಬೊಕ್ಕ 4th ಫ್ಲೋರಿಗೆ ಪೋಯ ಅಂಚ ಅದು ಚಾಕ್ಲೇಟ್ ಫೆಸ್ಟಿವಲ್ ಇತ್ತು ಜನಕುಲ್ ಮಾತ ಇತ್ತೇರು ಬಟ್ ಆ ಚಾಕ್ಲೇಟ್ ಫೆಸ್ಟಿವಲ್ ದಾದ ಮಾತ ಚಾಕ್ಲೇಟ್ಸ್ ಇತ್ತು ದಾದ ಮಾತ ಐಟಮ್ಸ್ ಇತ್ತು ವೀಡಿಯೋ ತೂತೆ ಇಂಚ ಯಾನೇ ರಿಯಲ್ ಅದು ತೂಜಿ ಫುಲ್ ರಶ್ ಇತ್ತು ಜನ ನಡಪರೆಲ್ಲ ಜಾಗ ಇತ್ತು ಎಂಕುಲ್ ಪೋಪುನ ಟೈಮ್ ಎಂಕುಲ್ ಪೋಯಿನಿ 8 ಗಂಟೆಗೆ ಗೊತ್ತಾರೆ ಮಧ್ಯಾಹ್ನ ಪೋಯ್ನಿ ಆ್ಯಕ್ಚುಲಿ 3 o'clock 3:15 ಅದಾದನ ಅಂಚ ಪೋಯ್ನಿ ಅಪ್ಪಗನೇ ರಶ್ ಇತ್ತು ಫುಲ್ಲು ಯಾನೇನು ನಡಪರೆಲ್ಲ ಜಾಗ ಜಿಂಚ ಪೂರ ಫುಲ್ ಜಿಂಜದು ಬಿಡ್ತೇರು ಅಂದೆ ದಾದಾಂಡಲ ಮಿನಿ ಆರ್ಡರ್ ಕೊರುಂಡ ಲೈವ್ ಅದು ಮಲ್ಪುನ ಅಂಚಿನ ಐಕೊಂಜಿ 4 ಗಂಟೆ 20 ನಿಮಿಷ ಕಾಪೋಡ ಅಂದು ಸತ್ಯ ಬಂದ್ಪಂಚ ಕಾಪುನ್ ಪಂಡ ಹೆಂಗೆ ಪೇಷನ್ಸ್ ಇಜ್ಜಿ ರಪರಪ್ಪ ಪೋಡು ಪತ್ತೊಂದು ಬರೋಡು ಪಂಡ ಯಾನ್ ಪೋಪೆ ಇಜ್ಜಿನ ಕಾಪರೆ ಉಂಡು ವೇಟಿಂಗ್ ಉಂಡು ಅಂತೆ ಪಂಡ ಯಾನ್ ಇಜ್ಜಿ ಆನಿ ತುಲೆ ಒಲು ಫೋರಮ್ ಮಾಲ್ಡ್ ಎಂಕ್ ಒಬ್ಬಟ್ಟು ತಿನ್ನರೆ ಇತ್ತನು ಪಂಡೆತೆ ಒಯ್ತಾ ಒಬ್ಬಟ್ಟು ಜಾಕ್ ಫ್ರೂಟ್ ಒಬ್ಬಟ್ಟು ಮಸ್ತ್ ಆಸೆ ಇತ್ತು ಟ್ರೈ ಮಲ್ಪರೆ ರಶ್ ತುದು ವೇಟಿಂಗ್ ಪೀರಿಯಡ್ ತುದು ಯಾನ್ ಪೋಯ್ನೇ ಇಜ್ಜಿ ಸೀದಾ ಆರ್ ಯು ಸೀರಿಯಸ್ ವೇರ್ ಡಿಡ್ ಯು ಗೋ ಅಲ್ಲ ಬಿರೋದ ಬಾಕಿಲು ಬತ್ತದಾದ ಸರ್ಕಸ್ ಉಂಡು ಕಮ್ ಕಮ್ ಬಾಬಾ ಕಮ್ ಜೋರಾತಾರಿರು ಏಪ ಪೋತಿನಾಡಿಗು ಪೋಯ್ನ ತೂಯೆ ಹೆಂಗೆ ಗೊತ್ತುಂಡು ಹೆಂಗೆ ದಾದನಾ ಡೌಟ್ ಅಂಡಿ ಇರು ಅಲ್ಪನೇ ಪೋತಾರೋದು ಡೌಟ್ ಆತನೆ ಅಂಚ ಅವೇ ವೇಟಿಂಗ್ ಪೀರಿಯಡ್ ಮತ್ತು ಹಿಂದೆ ಪಾತಿನ ಒಂದು ಪ್ರಾವೆ ಆ ಟೈಮ್ ಡಿಸ್ಟರ್ಬ್ ಅಂಡ ಗಮನ ಇಡೆಗೆ ಪೋಪುಂಡು ಹಿಂಗೆ ಬೇಕಾ ಪಾತಿನ ಕಟ್ ಹಾಕೊಂಡು ಏನು ದಾದ ಪಾತಿರೋದಿತ್ತೆ ಅಂಚ ಜಾಕ್ ಫ್ರೂಟ್ ತೆಗೆ ವೇಟಿಂಗ್ ಪೀರಿಯಡ್ ಇತ್ತು ನಾನು ಜಾಕ್ ಫ್ರೂಟೇ ದಿತ್ತೋದು ಅಂಚೆನೆ ಬತ್ತಾತೆ ಅಂಚೆನೆ ಕೊಡೆ ಚಾಕ್ಲೇಟ್ ಫೆಸ್ಟಿವಲಿಗೆಲ್ಲ ಮಿನಿ ಪೋದಿತ್ತು ನಂಗೆ ರಶ್ ತುದೇವ್ರ ಹಾಯ್ ಕಾಂಟ್ ಅಂದಾಂಡು ఒక ಬಾಲೆನ ಕ್ಯಾರಿ ಮಲ್ದಿತ್ತೆ ಬ್ಯಾಗ್ಡು ಆ ರಶ್ಡು ಬಾಲೆಗು ಮಾತ ಲಿಫ್ಟುಡೇ ಪೋಪುನ ಅವರ ಎಂಕ್ ರಶ್ ಅನಗ ಎಂಕ್ ದಾಯಗಪ್ಪ ಬೂಡಿ ಲಿಫ್ಟುಡು ಅಂದಾಂಡು ದಾಯಪಟ್ ಬಾಬಾ ನೋ ಕರೌಂಡು ರಶ್ ಅನಗ ಎಂಕ್ ಪಂಡ ಬಾಲೆಗೆ ದಮ್ ಕಟ್ಟುನ ಬಾಲೆಗೆ ಸಫಕೇಶನ್ ಹಾಪುನ ಅಂದ ಹಾಪುನೆ ತೂ ಅಂದೆ ಮಿನಿ ಕೈತಲ್ ಬತ್ತೇಣ ಬಾಲೆನ್ ಬ್ಯಾಗ್ ಪತ್ತೊಂದು ಐತೆ ಪೋಡಿಗೆ ಹಾಪುನು ಅಂಚ ನಾನು ಐತನಾಡುಟ್ಟು ಮಿನಿ ಪೋಂಡ ಬಾಲೆನ್ ಪತ್ತೊಂದು ಸಾಧ್ಯನೇ ಇಜ್ಜಿ ಸೊ ಐ ಫರ್ ಗಾಟ್ ತೂಯೆ ಜನಕುಲ್ ರಾಶಿ ಇತ್ತೇರು ಚಾಕ್ಲೇಟ್ ಫೆಸ್ಟಿವಲ್ ಅಂತೂ ಆವೋದಿತ್ತು ತೂಯೆ ಆತೆ ಅಂಚ ಹೈಪರ್ ಆ್ಯಕ್ಟಿವ್ ಇನಿ ಫುಲ್ ಇತ್ತೆ ಪ್ಲೇ ಟೈಮು ಗೊಬ್ಬೊಂದುಂಡು ಬಾಲೆ ಫುಲ್ ಆ್ಯಕ್ಟಿವ್ ಆತೆ ಕೋಡೆ ತನಿಷು ತುಯಿಲೆ ಕಾಡು ಹೋದು ಟಿ ವಿದ ಸ್ಕ್ರೀನಿಗೆ ಟಾಯ್ ಪತ್ತೊಂದು ಪಟ ಹಾಕದೆ ಮೂಜಿ ಪೆಟ್ಟು ನನ್ನ ಜಾಗ್ರತೆ ಮಲ್ಪುಡು ಮೇಡ ಪನೊಂದಿತ್ತೆ ನಮ್ಮ ಟಿ ವಿನ ಮಿತ್ತು ಹ್ಯಾಂಗ್ ಗೋಡೆಗೆ ತಿಕ್ಕಾದ್ ಬುಡ್ಕ ಸ್ಟ್ಯಾಂಡ್ ನಾನು ಒಂತೆ ದಿನ ಒಂದು ಟಿ ವಿ ಇಂಚ ಹೋಯ್ತು ಮಗರ್ಪಾದ್ ಬಿಡುವೆ ಜೋಕ್ಲೆಗೆ ಮಾತ್ರ ಇಂಚಿನೆಟ್ಟೆ ಅಲ್ಲ ಮುನೋಜಿ ಕರ ಹೋಗಿತ್ತೆ ಅಯ್ಯೋ ನೋ ಎನಿವೇಸ್ ಇನ್ನಿತ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮನ್ಪೇ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಫಿರ ತಿಕ್ಕು ಆಯ್ನಾತು ಬೇಗ ಬಕ್ಕೋಜಿ ಪಸತ್ತಾಯ್ನ ವಿಡಿಯೋ ಬಾಯ್